ಶಕ್ತಿ ಲೆಂಕಲು ಯೋಗ್ಯತ್ತಿನ ಸದ್ಭಕ್ತರು ಕುಲೋಕ ದೇವರಿತ್ತಿಂಚಿನ ಲೆಂಕಲು ಎದೋ ಕಾಲ ಏ ಯೋಗದ ಅತ್ತೆ ಬೋಂಡಾಲ ಏನಿದ್ದದಿ ನೊಟ್ಟು ಭಾಗ್ಯ ಏಕಲ್ಲ ಪಾಲು ಲೆಕ್ಕಾಚಾರದ ತನು ಮಧ್ಯಡು ಬೆತ್ತದ ಬಿರಾಡು ಕಂಜಿ ಬತ್ತಿ ಲಕ್ಕ ಬೆರಡದ ಬಿರಾವು ಕಿನ್ನಿಲ್ ಬತ್ತಿ ಲಕ್ಕ ಸೂರಿದ ಬೆತ್ತಡಿ ನೂಲು ಬತ್ತಿ ಲಕ್ಕ ಯಾನು ತುಂಬು ಮದ್ಮಲ ಆಯ್ತ ಒಂದು ಕೋಟಿಲ್ಲ ಚೆನ್ನೈ ಅಲ್ಲ ಮದ್ಮಯ ಆಯ್ತ ಒಂದು ಊರನ್ ಸೇಜ ಮಲ್ಪ ಒಂದು ನಿಗಲೆಂದಿಪ್ಪನ ಪನ್ಪ ಒಂದು ಜಾಗೆ ಜಾಗೆಗೆ ಸದುತ್ತರ ಮಲ್ಪ ಒಂದು ಸ್ಥಾನಮಾನವು ಮಾಯದ ಭೇಟಿಗೊರೊಂದು ದಿನೊಟ್ಟು ಕಟ್ಲೆ ನಿಯಂಚ ಎಂಕಲ್ ಕತ್ತನ್ ಮತ್ತಿಂಚಿನ ವೇಳೆಗಳಿಗೆ ಕಲಾ ವಿಷಾಮೃತ ಮಾನುಕೋವೆ ತಿದ್ದುಕೊಳ್ಳುವೆ ಕಮಿಟಿ ಸದ್ಭಕ್ತರು ಜೀವ ಜವಾನರು ಬಲು ಸಂತೋಷ ಬುಡಿಯ ಸಂತೋಷ ಬುಡಿಯ ಸಂತೋಷ ಬುಡಿಯ ಇರುತ್ತ ದಿನೊಟ್ಟು ನಿಗಲ್ಮದಿತಿ ಪ್ರಕಾರವಾದ ಕೇಂದ್ರ ಕೇಂದ್ರ ಜೋಕ್ಲಿಗ್ ಭೇಟಿ ಸಂದಾಯತ ಮಲ್ತಿ ಲೆಕ್ಕಾಂಡ್ ಏತೋ ಕಾಲಯೇ ಮಾಯದ ಭೇಟಿ ಎಂಕಲ್ನ ಪಾಳ್ಳಿತ್ತನ್ನ ಇರಿತ ದಿನೊಟ್ಟು ಕೋಟಿನ್ಲ ಚೆನ್ನೈಯನ್ಲ ತೂಪಿನ ಯೋಗ ಭಾಗ್ಯ ದೇವೇರ್ ಕೊರಿ ಪ್ರಕಾರ ನಿಗಲ್ ಮನಸ್ಫೂರ್ತಿ ಮಲ್ತಿ ಪ್ರಕಾರ ನಿಗಲ್ನ ಪ್ರಯತ್ನಗೂ ಸಾಧನದ ಮುಗಿಲಿನ ದೀಪ ಅದು ಇರಿತ ದಿನೊಟ್ಟು ಅಪ್ಪನ ಭೇಟಿ ಜೋಕುಲ್ ಕೊರ್ಲಕ್ಕ ಅಂಡು ಜೋಕುಲ್ನ ಭೇಟಿ ಅಪ್ಪೆಗೆ ತೋರ್ಲಕ್ಕ ಅಂಡು ಅಂಚಾದಿಪ್ಪನಗ ಇನ್ನಿತ ದಿನೊಟ್ಟು ಸಂತೋಷದ ಭೇಟಿ ಎಂಕುಲೆಂಚ ಕರಿಪಾ ಒಂದು ಬತ್ತನ ನಿಗಳ್ಳ ಕೇಂದ್ರ ಎಂಚ ಕಟ್ಲೆ ಪ್ರಕಾರವಾದ ಕರಿಪಾ ಒಂದು ಬತ್ತನ ನನ್ನ ಮೇಲ್ ಕಾಲುಗ್ಲ ಒಂದೇ ಕಟ್ಲೆ ಬನ್ಪಾ ಒಂದು ನನೆ ಒಂದೇ ಕಟ್ಲೆ ಬನ್ಪಾದ್ ಬನ್ಪಾದ್ ತಂತ್ರಿಲೆ ಕಮಿಟಿ ಇದ್ರ ಗುಜಾರ್ಲೆ ಸದ್ಭಕ್ತೆರಡ ಜೀವ ಜವಾನೆರಡ ಆಯ್ನು ಒಂದೇ ಆವರೆಗೆ ಜಿಂಜವನು ಅದೇ ಸಮಯನು ನಮ್ಮ ಕಾಪುಡು ಸಮಯದಾಲ ನಮ್ಮನ ಕಾಪುಜಿ ಕೋಟಿ